ಯಾರದು ಅಪ್ಪ ಒಬ್ಬಡಿಗೆ ಫ್ಯಾಮಿಲಿ ಉಂಟು ಎನ್ನ ಅಂತ ಫ್ಯಾಮಿಲಿ ಪೂರ ಗುರ್ತು ನೆರ್ಲೆ. ಅಲ್ಲೇ ಮಿಸ್ಟರ್ ಶರತ್ ಪಂಡ ಮೇರೆ ಎನ್ನ ಫ್ರೆಂಡ್ எனக்கு ಫ್ರೆಂಡ್ ಅದೇ ಎಂಗಲ ಕೇಕ್ ರೆಡಿ ಮಲ್ತಿದ್ದೀರ್ಗೆ. ಅಲ್ಲೇ ಗುಲ್ಪಾಡಿ ಗುಲ್ಪಾಡಿ ಇದಲೆ. Hello guys, welcome back to new vlog. ದಿನಾಡಿ vlog ಪಾಡಂದೆ എനിക്ക് ಎಂಕೊಂದು ವಿಷಯ ಇತ್ತು. ಓಕೆ, ನಾನು ಹೋಮ್ ಟೌನ್ ಇತ್ತು, ಇದೇ ಪೋಯಿತ್ತೆ ಕೋಡೆ ಅಪೂರ್ಣ ಬರ್ಡೇ ಬರ್ಡೇ ಸೆಲೆಬ್ರೇಷನ್ ಮಲ್ದಿಜಿ. ಸೊ ಆ ಬರ್ಡೇ ಸೆಲೆಬ್ರೇಷನ್ ಇನಿ ಮಲ್ಪುಗ ಅಂತ ಸೆಲೆಬ್ರೇಷನ್ ಮಾತ್ರ ಗ್ರ್ಯಾಂಡ್ ಇಜ್ಜಿ, ಜಸ್ಟ್ ಒಂದು ಕೇಕ್ ಕಟಿಂಗ್ ಮಲ್ಪುಗ ಅಂತ. ಅದಕ್ಕೂ ಅಮ್ಮನ ಬರ್ಡೇ ಕೇಕ್ ಕಟಿಂಗ್ ಮಲ್ಪುಗನ ಮಲ್ಪುಗನ ಇವರು ಬರ್ಸಲ ಬರೋದು ಅಪೂರ್ಣ ಇಲ್ಲಡಿಲ್ಲ. ಅಲ್ಲ ಎರೆಪುರ ಅಪೂರ ವಿಶ್ ಮಲ್ಪರ ಮಲ್ಪಲೆ ಗೊತ್ತುಪ್ಪು. ಕೆಲವರಿಗೆ ಇನ್ಸ್ಟಾಗ್ರಾಮ್ ಇಂಕೆಲ್ಲ ಅಕೌಂಟ್ ಏರ್ ಪೇ ಫಾಲೋ ಮಲ್ಪರು ಇಂಕೆಲ್ಲ ಪೇಜ್ ಆಗಲಿ ಗೊತ್ತುಪ್ಪು ಅಪೂರ್ಣ ಬರ್ಡೇ ಅಂದು. ಹಾಯ್ ಹಾಯ್ ಅಲ್ಲಿ ಹಾಯ್ ಹಾಯ್ ಅಯ್ಯೋ ಅಲ್ಲೇ ಪ್ರೇಮ್ ಬರೋಡಿಗೆಲ್ಲ ಅಲ್ಲೇ ಪ್ರೇಮ ಬರೋಡಿಗೆ ಏನಂದೆ ಪ್ರೇಮ ಗಂಧ ಜಾರನಿ ಗುಲುಂದು ಬಾರಿ ನೀರುಂಟು ಒಂದುಂಟು ನೀರು. ಮೊದಲೇನ ಮಾಮಿ ಮೀನು ಮಲ್ತದಲ್ಲಿ ಮೀನು ಫ್ರೈ ರೆಡಿ ಆಗೋದು. ಎಂತ ಬರ್ಡೇಗೆ ಸ್ಪೆಷಲ್? ಬರ್ಡೇ ಕೋಡೆ ಅದು ನಾವು ಇವತ್ತು ಮಾಡೋದು, ನೀವು ಮಾಡಿದ್ರು ನೋಡಿ. ಕರೆಂಟ್ ಇಜ್ಜಿ ಜಬಡ ಒಂದು ನೋಡ್ತೀನಿ. ಆರು ಅಲ್ಲೇ ಮೋಕೆ ಅಂತ ನಮ್ಮಲ್ಲಿ ರಂಜಿ. 5 hours later. So guys, ಇತ್ತೆ ಯಾನೆ ಕೇಕ್ ಕಂಡ್ರೆ ಬಿದ್ದರ್ದೆ ಏನೊಂದು ಬಿಕ್ ಮಲ್ಪರೆ ಮಿಸ್ಟರ್ ಪ್ರಕಾಶ್ ರಾವ್ ಬರೋಂದುರ್ಲಿರ್ ಪಕ್ಕು ಎಂಕಲ್ನ. ಸೊ ಎನ್ನ ಫ್ರೆಂಡ್ ಶರತ್ ಆರ್ಡರ್ ಕೊರ್ತೆ ಎಂಕಲ್ನ ಬೇಕ್ ಲೈನ್ ತುಂಬ ಬೇಕ್ ಸ್ಟೋರ್ ಇತ್ತಿರಾರು. ಇತ್ತೆ ಬೇಕ್ ಲೈನ್ ಅಂದ್ ಮಂಚಗಳೊಂಜಿ ಬೇಕರಿ ಓಪನ್ ಆತಂಡು ಎಡ್ಡೆ ಉಂಡಲ್ತ ಕೇಕ್ಸ್ ಪೂರ ಇಂಕರಿಗೆ ತೋಜಪವೆ ಅಂತ ಪೋದು. ಚಲೋ ಇತ್ತೆ ಹೆಂಗೆ ಪ್ರಕಾಶ್ ಇರೋಕೆ ವೇಟಿಂಗ್ ಬತ್ತಿರೋದುಕ. ಅಲ್ಲ ಎಂಕಲ್ಲ ಮಿಸ್ಟರ್ ಪ್ರಕಾಶ್ ರಾವ್ ಬತ್ತೀರಿ ಎಲ್ಲ ನೋಡಿ ಪ್ಲೇ ಗೊತ್ತು ಪ್ಲೇ ಇರೋದು ಮಸ್ತ್ ಸಮಯ ಅಣ್ಣ ತೀರು ಲಾಗಡ್ ಬರಂದೆ ಮೇರಿ ಎಂಕಲ್ಲ ಪ್ರಕಾಶ್ ರಾವ್ ಪೋಯ್ ಬಿದಾಡಿತ್ತೆ ಎತ್ತಿನ ನೀರು ಬರಂದೆ ದುಮ್ಮಾಂಡೇದೆಲ್ಲ ಬರಂತಾರದ 18 ತಾರೀಕು ಬಕ್ಕ ಫ್ರೀ ಅಂದ ಚೆಕ್ ಮಾಡ. ಅಲ್ಲೇ ಮಿಸ್ಟರ್ ಶರತ್ ಪಂಡ ಮೇರೆ ಎನ್ನ ಫ್ರೆಂಡ್ எனக்கு ಫ್ರೆಂಡ್ ಅತಿ ಎಂಗಲ ಕೇಕ್ ರೆಡಿ ಮಲ್ತಿದ್ದೀರ್ಗೆ. ಓಕೆ ಕಿ ರಿಚ್ ವೆನಿಲ್ಲ ಎರಗಂಡ್ಲ ಕೇಕ್ ಪೂರ ಓಡಿತ್ತು ಬೇರೆ ಕಾಂಟ್ಯಾಕ್ಟ್ ಮಲ್ಪಲಿ ನಾಸಿಗೆ ಆಗ್ಬಿಡು ಅದೇ ನಾಸಿಗೆ ಆಲ್ಬುನು ಒಂದೇ ಜನಪ್ಪು ನಮ್ಮ ಜಾಸ್ತಿ ಇದ್ದೀರ್. ಏನೋ ಸಾ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಾರದ. ಹಾಂ ಸಬ್ಸ್ಕ್ರೈಬರ್ ಆಫರ್ ಬರ ಆಫರ್ ಬರ್ಬಾರ ಕೇಕ್ ಮೀನು ಬುಕ್ ಮಾಡ್ತೀರಡ. ಹಾಂ ಸತ್ಯದ 8% ಫೈ. ಚಲ್ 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 ಗಾಡಿ ಸ್ಟಾರ್ಟ್ ಕರ್. ಏರ್ಲೈನ್ ಸಬ್ಸ್ಕ್ರೈಬರ್ ನಗಲಿಗೆ 5% ಡಿಸ್ಕೌಂಟ್ ಬರ್ಬೇಕು ಕೇಕ್ ನಮಿತ್ತು ಬಲೆ ಪೂರ ಬೇಕ್ ಲೈನಿಗೆ. ಅದನ್ನ ಭಯಂಕರ ಶೈ ಪರ್ಸನ್ಗೆ ಎಂಗ್ಲ ಗೊತ್ತೇಜಿ ಮಾರೆ ಎಂಗಿನಿಯೇ ಗೊತ್ತು ಈಜ ನೀರು ಶೈ ಹಾಂ. ಅವಲ ಶೈ ಒಂದಲ ಶೈ ಪೂರ ಶೈಲಿ ಯಾನ್ಲ ಶೈ ಯಾನ್ಲ ಶೈ ಯಾರು ಎನ್ನ ಜಾಸ್ತಿ ಜಪ್ಪ ನಿಗಲ ಜಪ್ಪ ಎಂಕಲ್ನ ಬರ್ಡೇ ಗರ್ ಕೇಕ್ ನೆಕ್ಕೆ ಅವಲ ಅಲೇ ದಾದಪ್ಪ ರಡ್ ಜನ welcome ಗಾದಿರು ಬಾರದ ಡ್ರೆಸ್ ಪೂರ ಉಂಡು ಅಪ್ಪ ಪಪ್ಪಡಿಗೆ ಎನ್ನ ಫ್ಯಾಂಪಿ ಉಂಡು ಎನ್ನ ಅಂದ್ ಫ್ಯಾಂಪಿ ಪೂರ ಬುಡ್ದು ಬೈದು ಅಂದ್ ನೆರ್ಲೆ ಸಾರಿ ಕೂಡ ಓಡುತ್ತೆ ರಿಟರ್ನ್ ಪೋಬ್ಯಾನ್ ಪೋಗನ್ಪೆ ಎಂಕಲ್ಲ ಒಂಜಿ ಬಾಲ ರೆಡಿ ಆಂಡ್ ಕೂಡ ಒಂಜಿ ಐತಾ ಒಂದುಂಡು ಪಪ್ಪಡ ಬಂತೀನಿ ಅಂಗಿ ಕಂಡ್ರೆ ಯಾರು ಬಾಲ ಸಾರಿ ಸಾರಿ ಯಾನಾರು ನಮ್ಮ ಪ್ರಕಾಶ್ ಬತ್ತಿರದ ಸೊ ಅಂಚ ಇಂಕ್ ನೆನಪು ಮೂಲ ಪೂರ ಚಂಡಿ ಉಂಡು ಆರು ಈಗ ಕೂಡ ಒಂಜಿ ಗೆಸ್ಟ್ ಬರ್ತೀರಿ ಎಂಕಲ್ಲ ಮಿಸ್ಟರ್ ಮಹೇಶ್ ಎಂಕಲ್ಲ ಮಹೇಶ್ ಕೆಲವು ದಿನದ ನಂತರ ಎಂಕಲ್ನ ವ್ಲಾಗ್ ಬರ್ತೀರಿ ಹೈ ಫೈ ಕೊರ್ಲೆ ಹೈ ಫೈ ಅವು ತೂವೊಂದು ಸ್ಕ್ಯಾನ್ ಮಲ್ತೊಂದು ಕರೆಕ್ಟ್ ಡೈರೆಕ್ಟ್ ಬೇಲ್ ಹಿಡ್ದಿತ್ತ ಇಡಿಗೆ ಒಯ್ದಿರಿ ಬಂದ ಲೇಟ್ ಅಣಿಗೆ ಸೊ ಅಂಚ ಆರು ಮೋಣ ದಿಕ್ಕನ ಪಕ್ಕ ನೆಡ್ಲ ಪೊರ್ಲು ಹೋಜೀರಿ ಏರ್ಲ ಮಿನಿ ಪೊಣ್ಣೂರು ಇತ್ತನ ಲೈನ್ ಪಾಡ್ನಾಗಲ ಅದೇ ಆರು ಪೊರ್ಲಾತೀರ್ ಭಯಂಕರ ಅದು ಎಂಕಲ್ನ ಬರ್ಡೇ ರಾಣಿ ಇವತ್ತು ಎಂಕಲ್ನ ಗಜಬ್ ಬೇಜತಿ ಎಂಕಲ್ನ ಪ್ರಕಾಶ್ ಆಂಡ್ ಎಂಗೇಜ್ಮೆಂಟ್ ಆತನ ಏರ್ಲ ಮಿನ್ನ ಲೈನ್ ಪಾಡೋಡ್ಚಿ ಅಚ್ಚಾ ನಿನದೇ ನೆನಪು ಎಂಕಲ್ನ ಓಜಿ ಸಬ್ಸ್ಕ್ರೈಬರ್ಸ್ ನಗಲೆ ಗೊತ್ತುಂಡವು ದುಮ್ಮು ತುದ್ದಿ ನಗಲೆ ಅವು ನಮ್ಮ ಫಸ್ಟ್ ಲಾಗ್ ಅದೇ I will rewind ಒಂದು ಪವರ್ಡ್ ಐಟ್ ಕ್ಲಿಪ್ ಪವರ್ಡ್ ಎಂಕಲ್ನ ನಿನದೇ ನೆನಪು ಏನು ಪದ್ಯ ಅದೇ ಅಯ್ಯ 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 ನಾಚಿಕೆ ತುಳಿಯ ನಾಚಿ ಆಯ್ ಬಾಬಾ ಭಯಂಕರ ನಾಚಿಕೆ ತಲೆಗೆ ಹಾ ಸೇಲೆ ಆಯ್ ಬಿಟ್ಟ ಆಲೆ ಆಲೆ ಯಾನ್ ವಿಡಿಯೋ ಬಾತಿರ್ನಗಲ ಎನ್ನ ಅಡೇ ಗಡ್ಡ ಅಭಿ ಬಾತಿರ್ಲ ಅಂಜನಿ ಅಲೆ ಗುಲ್ಪಾಡಿ ಗುಲ್ಪಾಡಿ ಇದಲೆ ಆರು ಬರ್ಡೇ ಬರ್ಡೇಗೆ ಗಿಫ್ಟ್ ಬರ್ಡೇ ಬರ್ಡೇಗೆ ಗಿಫ್ಟ್ ಅದೇ ಬರ್ಡೇಗೆ ಗಿಫ್ಟ್ ಅದೇ ಗೆಜ್ಜೆ ಅವೇ ರಡ್ಡನೇ ಆಪುಜಿನ Happy birthday to you. Happy birthday to you. ಬನ್ನಪ್ಪ clap clap 1 2 3 ಈಗ ನಾಟಿ ಬರ್ತದೆ ಬರ್ಡೇ 1 2 3 ಯೇ ಆರು ಇಂಜೆ ಅನ್ಮ್ಯೂಟ್ ಆಯ್ನಿ 1 2 3 1 2 3 1 2 3 ಇದೇ ರೈಡ್ ಹಾಕು ಇರುತ್ತೆ ಮೊದಲೇರು ಒಂದುಂಡು ಡೀಪ್ ಮುಂದುಲೆ ಕೂತುಲೇರು ಕೊಪ್ಪೆ ತಲೆ ಕುರಿ ಯಾಲೆ ಓಪನ್ ಅನ್ಬೋದು ಅವು ಬರ್ತು ಸೈಡ್ ಬರ್ರೆ ಮೇರೆ ಬೇರೆ ಬಂದಿದೆ ಸೈಡ್ ಬರ್ತಿಲ್ಲಕ್ಕ ಅದು ಮೂಗು ಮೂಗು ಹಾಕಿದ್ರೆ ಅಚ್ಚಾ ರಪ್ಪ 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 ಕಟ್ಕೊಂತ इस सज्जन को क्या तकलीफ है भाई ದಮ್ ಕಟ್ಟು ದಮ್ಮ ಕಟ್ಟು ತಂದು ತೆಮ್ಮ ಬರಂದ ಕುಲ್ಲುಣ ಬೊಕ they ದಮ್ಮ ಕಟ್ಟುನು ಹೌದು ಗುರು ಈ ಬಾಳೆ ಮೆಲ್ಲ ಇರಿ ಇರಿ ಇಜ್ಜಿ ಚುಪ್ಪಾರ್ ಪಂಡ ನಾನು ಅಪ್ಪ ಇಡಲಿ ಅಂಚೆ ಹೌದು ಇಂಚ ಜೋಡ್ಸಿ ಆಪು ಸತ್ತು ಒಂದು ಸೀರಾ ಪೂಗೆ ಆಯ್ತು ಉಂಡತ ಪೂರ ಕೇಕ್ ಬುರುಜಿ ಮಶ ವಿಜಯ ಬೂರು ಆಯ್ತಾ ಬಲೆ ಬಲೆ ಈ ಕೈಟಿ ಜನ ಬರ್ತನ ವಿಷಯ ಗೊತ್ತನಾ ಅತಿ ಅವ್ರು ಎಪ್ಪಡಿತೀನಿ ಅವು ದೀವನ ಆಯ್ತು ಪೂಗೆ ಉಂಡದ ಮಿತ್ತು ಪೊಡಿ ಪೊಡಿ ಆಪಣದ ಪೂರ ಐಕಿ ಬುರುಜಿ ಅಂತ ಈರೆ ಮಂದ ಓಕೆ ರೆಡಿ ಓ ಊದುಬತ್ತಿ ಊದುಬತ್ತಿ ಬರ್ತದೆ. ಅಯ್ಯಯ್ಯೋ ಊದುಬತ್ತಿ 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 ಬತ್ತಲ್ಲ. ಮ್ಯಾಚ್ ಬಾಕ್ಸ್ ಹತ್ತಿ ಗಡ್ಡಿ ಗಡ್ಡೆ ಗಡ್ಡಿ सबर करो, सबर का फल मीठा होता है। Happy birthday, happy birthday to you, happy birthday to you, happy birthday dear Apoorva, happy birthday to you. ಯೇ ಚು ಚು ವಾವ್. ಮೊದಲು ಅಮ್ಮನಿಗೆ, ಮೊದಲ ತುತ್ತು ಅಮ್ಮನಿಗೆ. ಸರಿ ಸರಿ ಆ ಮಾಡ್ಬೇಕು. ಯಾವ್ದು ಫಸ್ಟ್ ಅಂದೆ ಯಾರದು? ಹಾ ಪಕ್ಕ ಪೋ ಪಲೆ ಮೋನೆ ಬಾಡು ಚಲ್ಲ ಮೇಕಪ್ ಹೋಪು ಮೇಕಪ್ ನ್ಯಾಚುರಲ್ ಬ್ಯೂಟಿ. भाई साहब कुछ ज्यादा नहीं हो गया ये? मतलब कुछ भी। बड़ा हरामी हो बेटा। ಮೇರಂಜಿಲ್ಲೆ ಬ್ರಹ್ಮಚಾರಿ ಮೇರಂಜಿ ಮೇರಂಜಿ ಬೊಣ್ಣಾಡ್ಲಿ ಮೊಲ್ಲ ಕೊರ್ಲಿ ದಾದ ಕಾಲಿ ಕ್ರೀಮ್ ಕೊರೊಂದಿಲ್ಲ. ಏ ಆತೆ ದಿನ ಜಾ ಮೇಲ ಜಾ ತೋರಾತ ಗುರ್ಕೆಲ ಗುರ್ಕೆಲ ಕಾದ ಅಂದು ಮಾರೆ ಅಗಲನ್ ಜುಜು ನಕ್ಕ ಮಾರಿತಿ ಅಯ್ಯಯ್ಯ ಅಲ್ಲಿ ಇತ್ತಿದೆ ಬಾವು ಬಾಲೆ ಅಂಡ ಯಾವ ಯಾವ ಕ್ರೀಮ್ ಅವ್ಳು ನುಪ್ಪೇರ ತಿಂತೀನಿ. ಯಾರದು ಯಾರದು? ನಕ್ಕುನ ಸೀನ್ ನಕ್ಕುನ ಸೀನ್ ತುಲೆ ಕೊಡ ಇಲ್ಲಿ ಸಾಕು ನಿಂಗೆ. ಆ ಇಜ್ಜಿ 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 ಬಾಬಾ ಇಜ್ಜಿ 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 ನಾಟಕ ಬರ ಅಡ್ಡಿ ಅಲ್ಲ ಅಪ್ಪೆಲಕ್ಕನೆ ಪಂಡ್ರೆ ಇಜ್ಜ ಅಲ್ಲೇ ಆಂಗ್ರಿ ಫೇಸ್ ಮಾಡ್ತು ಬಿನಿದೇನು ಅಪೂರ್ವ ತುಗ ಎಂಚ ತುಯ್ನು ನಲಸಲ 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 ಚಮಚ ಹೊಡಿ ಚಮಚ ಹೊಡಿ ನಂದ ಇಂಚ ಅಂದಲ್ಲ ಟಿಂಗ್ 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 ಆಂಡ್ ಎಂಗಲ್ಲ ಕೇಕ್ ಕಟ್ಟಿಂಗ್ ಅಪೂರ್ವನ ಬರ್ಡೇ ಸೆಲೆಬ್ರೇಷನ್ ಲಾ ಆ ಎಂಗಲ್ಲ ಸಮ ತಿಂದಿಲ್ಲ ಆಂಡ್ ಅರೆ ಬೊಬ್ಬೆ ಆಯ್ತಾ ಆ ಬಾರಿ ಜೋರ್ ಬೊಬ್ಬೆ ಮಾರೆ ಫಿನಿಶ್ ಮಾಡ್ಬನಾಗ ನನ್ನ ಎಂಕ ಒರಿಜಿನಲ್ ಕೇಕ್ ಎಂಕಲು ಕಟ್ ಮಾಡ್ತೀನಿ ಬಾ ಅಲ್ಲ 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 ಮೋನೆ ಮಲ್ಕೊಂತಾರೆ. ಸೊ ಗೈಸ್ ಈ ವ್ಲಾಗ್ ನಿಡಿಗೆ ಮಲ್ಪೆ ನನ್ನ ಸಿಗ್ಗ ನಮ್ಮ next vlog. Until then tata bye bye take care bye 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 bye. ಬುಲ್ಪೆಲ್ಲಿ ಯಾರು ಸಮ ಇಲ್ಲಿ ಕ್ಯಾಮರಾ ಬಿಟ್ಟು ಸಮ ಅತ್ತೆ ಬಾಯ್ ಅಂತ ಹೇಳಿ. Bye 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 bye. Like ಮಾಡಿ ಬನ್ನಿ, ಲೈಕ್ ಮಾಡಿ, ಶೇರ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ. Wow beautiful. Okay ನಮ್ಮ ಲಂಚಿನ ಬಂತು. ಓಕೆ ಬಾಯ್ ಗಾಯ್ಸ್, ಟಾಟಾ ಅಲ್ಲೇ ಬಾಯ್ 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 ಬಾಯ್. ಒಂದು ಕಂಡಿಡ್ದು ಬರ ಬರ್ತೀನಲ್ಲ ಭಯಂಕರ ಉಂಟು ಬಿದೆ ಒಬ್ಬಿನ. ಬಾಯ್ bye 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 tata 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 hello tata. ತೂಪಿ ನಿಗ ನಿಗ ಪೋಯಿನ ತೂಪಿ ಒಂದು ಒಂದಲ್ಲಿ.